ಹಾಯ್ ಗೈಸ್, ಗುಡ್ ಮಾರ್ನಿಂಗ್ ಮಾತಾಡಿಗ್ಲ. ವೆಲ್ಕಮ್ ಬ್ಯಾಕ್ ಟು ಹರ್ಷಿಸ್ ಹ್ಯಾಲಿ ವ್ಲಾಗ್ ಯೂಟ್ಯೂಬ್ ಚಾನಲ್. ಗೈಸ್, ಇನ್ನು ಮಂಡೆ ಇನಿ ಗೌರ್ಮೆಂಟ್ ರಜೆ ಬಕ್ರೀದತೆ ಮಕ್ಕಳು ಪೂರ ರಜೆ. ಹೆಂಗೆ ಮಾತ್ರ ಡ್ಯೂಟಿ ಶಾಲೆಗಳ ರಜೆ, ಆಲೆಗೆ ನಮಿತ್ತಗಳ ರಜೆ, ಡ್ಯೂಟಿಗಳ ರಜೆ. ಹೆಂಗೆ ಮಾತ್ರ ಇನ್ನು ಡ್ಯೂಟಿ ಕುದಸ್ ದಿನ ಹಾಪುಂಡು ಅಕ್ಲಿ ಪೂರ ರಜೆ ಆತ ಪೋರ ಪೋಡೆ ಹಾಪುಂಡು ಇನ್ನು ಮಂಡೆ ಬಿಸಿಪ್ಪುನು ಗಂಟೆ 8:45 ಅಂಡ. ಗೈಸ್ ನಾನು ಅನ್ಪಿದ್ದಾನೆ ಇನ್ನು ನಿಕ್ಲೆ ಬೊಕ್ಕ ತಿಕ್ಕುವ. ಗೈಸ್ ನಿಕ್ಲೆ ಒಂದು ಮ್ಯಾಜಿಕ್ ತೆಚ್ಪಬೇಕತ್ತೆ ಅಂದೆ ನೀರ ಏರೆ ಪೂರ ಕುಡ್ತಾನೆ ಪಲ್ಲೆ ನೀರೆ ನಿಂಚ ಪತ್ತದು ಇತ್ತೆ ಗ್ರೀನ್ ಕಲರ್ ಉಂಡತೆ ನಿಂಚ ಮಂತದು ತುಲೆ ಕಲರ್ ಅಂಡು ಭರತನಾಟ್ಯಂ ಪೂರ ಇಂಚ ಪಾಡೊಲಿ. ಈ ಮರ ಏರೆ ಪೂರ ಗುರ್ತೊಂಡು ಅಕ್ಲಿ ಕಮೆಂಟ್ ಪಾಡ್ಲೆ ಬೊಕ್ಕ ಈ ಮರ ಅಂತ ಹಚ್ಪಬೆ ನಿಕ್ಲಿ ತುಲೆ ಯಶೋ ಕಲರ್ ಅಂಡದು ಲಿಪ್ಸ್ಟಿಕ್ ಪೂರ ಪಾಡೊಲಿ. ಟ್ರೈ ಮಾಡ್ಬೇಕನಾ ಲಿಪ್ಸ್ಟಿಕ್ ಪೂರ ಪಾಡೊಲಿ ಇಂದೆ ಯಶೋ ಕಲರ್ ಹಾಪುಡು ಎಂಕ್ಲ ಗೊತ್ತಿದ್ದ ಎಂಕಿನಿ ಅಮ್ಮ ಬನ್ನಿ ಇಂದೆ ಭರತನಾಟ್ಯಮ್ಗ ಇಡೆ ಪೂರ ಪಾಡ್ದು ಅನ್ಪೊಳ್ಳು ಶೋ ಕಪ್ಪುಂಡು ಅವನಿಕ್ಲೆ ಓ ಮರ ಅಂತ ಹಚ್ಪಬೆ ಬಲೆ ಮೂಲ್ ತೋಜುಂಡತೆ ದುವೆ ಮರ. ಈ ಮರದ ಪುದರ್ ಏರೆ ಪೂರ ಗುರ್ತೊಂಡು ಅಕ್ಲು ಕಮೆಂಟ್ ಪಾಡ್ಲೆ. ಸರಿ ಗೈಸ್, ಬಾಯ್. ಹಾಯ್ ಗೈಸ್, ಅಂತ ಪೋಂದುಲೆ ಡ್ಯೂಟಿಗೆ ಅಂದೆ ಎನ್ನೊಟ್ಟಿಗೆ ಒಂಜಿ ಫ್ರೆಂಡ್ ತಿಕ್ಕಲು ರೋಶ್ನಿ ಅಲ್ಲ ಪುದರ್ ಇಲ್ಲ ಕೈತಲ್ದಾಲು. ಇನ್ನು ಶಾಲೆ ರಜತೆ ಅಂಚ ಮುಲ್ಪ ಕುಣಿತ ಭಜನ ಕ್ಲಾಸ್ ಉಂಡು ಅಂಚ ಅಡೆ ಪೋಪುನಾಲು. ಹಾಯ್ ಮನು. ಹಾಯ್ ಗೈಸ್, ಯಾನ್ ಪಂಡತ ಅವು ಒಂಜಿ ತಪ್ಪುದ ಲಿಪ್ಸ್ಟಿಕ್ ರೆಡ್ ತಪ್ಪುದ ರೆಡ್ ಹಾಪುಂಡು ಯಾನ್ ಪಾಡು ತುಳು ಎಷ್ಟು ಶೋಕ್ ತೋಜುಂಡು ರೆಡ್ ತೋಜುಂಡು ಒಂಜೊಳ್ಳೆ ಅರ್ಜೆಂಟ್ಗೆ ಲಿಪ್ಸ್ಟಿಕ್ ಇಜ್ಜ ಐನ ಪಾಡು ಲಿಬ್ಬಾಂ ಪಾಡ್ದು ಶೋಕ್ ತೋಜುಂಡು. ಸರಿ ಗೈಸ್, ಯಾನ ಪಿದಾಡ್ನಿ, ಬಾಯ್. ಹಾಯ್ ಗೈಸ್, ಆಯ್ತ ಇಲ್ಲಾಗ ಬತ್ತೆ ಗಂಟೆ ಇತ್ತು ಏತಾನು ಗೊತ್ತುಂಡೆ ಆಜಾರ ಅನ್ ಬರ್ತಿ ಗಂಟೆ ಇತ್ತು ಕತ್ತಲೆ ಆಯ್ತು ಜೈತೆ ಲೇಟ್ ಕತ್ತಲೆ ಅಪ್ಪನತಿ ಒಂಜಿ ಟೈಮಿಗೂ 6 ಗಂಟೆ ಕತ್ತಲೆ ಅಪ್ಪನ ಇತ್ತು ಲೇಟ್ ಕತ್ತಲೆ ಅಪ್ಪನ ಇಲ್ಲಾಗ ಬತ್ತೆ. ಸರಿ ಗೈಸ್, ಇನ್ನಿತ ಈ ಮಿನಿ ವ್ಲಾಗ್ನ ಇಡಗೆ ಏನು ಅಂತೊಂದಿಲ್ಲ ಎನ್ನ ಚಾನಲ್ ಫಸ್ಟ್ ಟೈಮ್ ತುಪ್ಪು ನನ್ನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಕಮೆಂಟ್ ಶೇರ್ ಲೈಕ್ ಮರಪಂದ ಮನ್ಪಲೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ಬಾಯ್.